ಇನ್ನು ನಾನು ಫ್ಲಿಪ್ಕಾರ್ಟ್ ಪರ್ಚೇಸ್ ಮಾಡಿದ ಒಂಜಿ ವೈಲ್ಡ್ ಬ್ಯಾಗ್ ಅನ್ಪ್ಯಾಕ್ ಮಲ್ತೊಂದುಲ್ಲೆ ತೂಕ ಎಂಚ ಉಂಡು ಕ್ವಾಲಿಟಿ ಪಂಡ್ ನೆತ್ತ ಆ್ಯಂಡ್ ಡೈಲಿ ಯೂಸ್ಗೆ ಬೋರ್ಡ್ ಹಾಕೊಂಡು ಅಂಚಿಂಚಿ ಪೋರ್ ಎತ್ತಿನ ಬೋರ್ಡ್ ಹಾಕೊಂಡು ಬ್ಯಾಗ್ ಯೂಸ್ ಗೆತೊನ್ನಿ ತೂಕ ಎಂಚ ಉಂಡು ಕ್ವಾಲಿಟಿ ಪಂಡ್ ಅನ್ಪ್ಯಾಕ್ ಮಲ್ಪಕ ಬಿಗ್ ಬಿಲಿಯನ್ ಡೇಸ್ ಇಲ್ಡಿ ಅನ್ ಗೆತೊನ್ನಿ ಒಂದು ವೈಲ್ಡ್ ಕ್ರಾಫ್ಟ್ ಒಂಜಿ ಇಂಡಿಯನ್ ಬ್ರ್ಯಾಂಡ್ ಒಂದು 1998 ಎಸ್ಟಾಬ್ಲಿಷ್ ಆತಿನ ಒಂದು ಬ್ರ್ಯಾಂಡ್ ತರೆಡ್ದು ಕಾರ್ ಮುಟ ಎಂಕಲ್ ಒವ್ವೊ ಪೂರ ಆಕ್ಸೆಸರೀಸ್ ಪೂರ ಪಾಡು ಆ ಕ್ಲೋತ್ ಆವಡ್ ಬ್ಯಾಗ್ ಆವಡ್ ಇನ್ನರ್ ವೇರ್ ಆವಡ್ ಏನನ್ನೇ ಆವಡ್ ಶೂಸ್ ಪೂರ ಮ್ಯಾನುಫ್ಯಾಕ್ಚರ್ ಮಲ್ಪುವೆರ್ ಆಂಡ ಸ್ಪೆಷಲಿ ಮೊಗಲ್ ಟ್ರಕ್ಕಿಂಗ್ ದ ಪ್ರಾಡಕ್ಟ್ಸ್ ಮ್ಯಾನುಫ್ಯಾಕ್ಚರ್ ಮಲ್ಪುನ ಇಡ್ ಮಸ್ತ್ ಫೇಮಸ್. ಒಂದು ಬ್ಯಾಗ್ ಬ್ರ್ಯಾಂಡನ್ನು ಯಾನು PUC ಡಿಪ್ಪನಾಗ ಗೆತೊಂದಿತ್ತೆ ಅವೆಡ್ ಬೊಕ್ಕ ಯಾನೊಂದು ಬ್ರ್ಯಾಂಡನ್ನು ಪರ್ಚೇಸೇ ಮಲ್ದಿತ್ತು ಜಿ ಅವಾಯ್ ಬೊಕ್ಕ ಏತೋ ವರ್ಷ ಬುಡ್ದು ಇತ್ತೆ ಪರ್ಚೇಸ್ ಮಲ್ಪುನು ಏನಕ್ಕೆ ಪಂಡ ಒಂದು ಎಡ್ಡೆ ಡಿಸ್ಕೌಂಟೆಡ್ ಸಿಕ್ಕದಿತ್ತನ್ನು ಅಂಚಾದ ಒಂದು ತೋಳದ ಪ್ರಿಂಟ್ ಉಂಡತ ಮಿತ್ತಡ್ ಅವೆನ್ ಸ್ಕ್ರೀನ್ ಪ್ರಿಂಟಿಂಗ್ ಮಲ್ದಿನಿ ಒಂದು ಬ್ಯಾಗ್ದ ಕ್ವಾಲಿಟಿ ಪಾಲಿಸ್ಟರ್ ಒಂದು ವ್ಯಾರಂಟಿ ಕಾರ್ಡ್ ನೆತ್ತ ದುಂಬು ಒಂದು 5 years ವ್ಯಾರಂಟಿ ಬರ್ದಿತ್ತಂಡು ಇತ್ತ 18 months ವ್ಯಾರಂಟಿ ಅಂದುಂಡು ಒಂದು ಬ್ಯಾಗ್ ಫೇಮಸ್ ಆತಿನೇ ಬತ್ತಿನದಾಗ ಮೊಗಲ್ 5 years ವ್ಯಾರಂಟಿ ಕೊಡ್ದಿತ್ತೇರು ಅಂಚದೊಂದು ಬ್ಯಾಗ್ ಮಸ್ತ್ ಫೇಮಸ್ ಆದಿತ್ತಂಡು ಆಂಡ ಐತೆ ರೆಡ್ಯೂಸ್ ಮಲ್ದು 18 months ಮಲ್ದೇರು ಬೊಕ್ಕ ಐಟ್ ಬಿಲ್ಡ್ಲ ನಿಗಲ್ ತೂಲಿ 3000 ಸ್ವಲ್ಪ ತೊರ್ಮ ಅಂದುಂಡು ಆಂಡ ಯಾನ್ ಪರ್ಚೇಸ್ ಮಲ್ದಿನಿ 750 ಎಂಕೊಂದು ಡೀಲ್ ವರ್ತ್ ಅನ್ನೇನುಂಡು ಕಮ್ಮಿಗೆ ಪರ್ಚೇಸ್ ಮಲ್ದಿನಿ ಬಿಗ್ ಬಿಲಿಯನ್ ಡೇಗ್ ಕೊರ್ತಿನ ಪ್ರೈಸ್ಗ್ಲ ಬ್ಯಾಗ್ ವರ್ತ್ ಅನ್ನೇನುಂಡು ಏನಕ್ಕೆ ಪಂಡ ಯಾನ್ ಕೊಡ್ತೀನಿ 750 ರೂಪಾಯಿಗೆ ಐಕ್ ಒಂದು ಎಡ್ಡೆ ಕ್ವಾಲಿಟಿದ ಬ್ಯಾಗ್ ಬೊಕ್ಕ ವೈಲ್ಡ್ ಕ್ರಾಫ್ಟ್ ಬ್ಯಾಗ್ನ ನಂಬಿಕೆಡ್ ಪರ್ಚೇಸ್ ಮಲ್ಪೊಲಿ ಆತು ಸುಲಭಗ ದಾಲ ಆಪುಜಿ ಅಂಚಾದು ಯಾನ್ ಪರ್ಚೇಸ್ ಮಲ್ದಿನಿ ಆಂಡ ಏತೋ ವರ್ಷ ಬುಡ್ದಿ ಅನ್ನೊಂದೇನು ಕೂಡ ಗೆತೊಮ್ಮಿನಿ ನೆಟ್ ಕಿನ್ನ ಸ್ಕ್ರ್ಯಾಚಸ್ ಡಸ್ಟ್ ಅಂಚ ಪೂರ ಉಂಡು ಆಂಡಲ ಮಲ್ಲೈಜಿ ಯಾನ್ ಕೊಡ್ತಿನ ಪ್ರೈಸ್ಗುಂದು ವರ್ತಂದೆ ಪನೊಲಿ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು ವೈಲ್ಡ್ ಕ್ರಾಫ್ಟ್ ಮಸ್ತ್ ಜನಕ್ದಾಗಲೇ ಗೊತ್ತಿಪ್ಪು ಕ್ವಾಲಿಟಿ ಎಂಚ ಇಪ್ಪುಂಡು ಬಂಡ ಉಲಾಯ್ಡ್ ನಿಗಲ್ ತೂವೊಲಿ ನಿಯಾನ್ ಆರೆಂಜ್ ಕಲರ್ಡ್ ಉಂಡು ಕಲರ್ ಒಂದು ಕಲರ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಒಂದೇ ಪ್ಯಾಟರ್ನ್ಡ್ ಪಂಡ ಒಂದೇ ಡಿಸೈನ್ಡ್ ನಿಗಲೆ ಬೇತೆ ಕಲರ್ ಸಿಕ್ಕೊಂಡು ಒಟ್ಟು ಟೋಟಲ್ 4 ನಮ್ನಿದ ಕಲರ್ ತಿಕ್ಕೊಂಡು ಆಂಡ ಯಾನ್ ಒಂದೇನು ಪರ್ಚೇಸ್ ಮಾಡಿದೀನಿ ಒಂದೇತ ಕಲರ್ ಕಾಂಬಿನೇಷನ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಗ್ರೇ ಕಲರ್ ಬೊಕ್ಕ ನಿಯಾನ್ ಆರೆಂಜ್ ಬೊಕ್ಕ ಬ್ಲ್ಯಾಕ್ ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಅಂದ್ ಪನೊಲಿ ಅಂಚಾದು ಯಾನ್ ಒಂಜೇನು ಪರ್ಚೇಸ್ ಮಾಡಿದೀನಿ ಒಂದು ಮೂಜಿ ಲೇಯರ್ ಬರ್ಪುಂಡು ಪಂಡ ಮೂಜಿ ಜಿಪ್ ಉಂಡು ನೆಕ್ ಐಟ್ ಒಂಜಿ ಲ್ಯಾಪ್ಟಾಪ್ ಕಂಪಾರ್ಟ್ಮೆಂಟ್ಲ ಉಂಡು ನಿಗಲ್ ತೂವೊಲಿ ಇಸೆಪ್ ಮಾತ ಬ್ಯಾಗಿಡ್ಲ ಬರ್ಪುಂಡು ಲ್ಯಾಪ್ಟಾಪ್ ಕಂಪಾರ್ಟ್ಮೆಂಟ್ ನೆಟ್ಲ ಉಂಡು ಬೊಕ್ಕ ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು ಜಿಪ್ಪದ ಕ್ವಾಲಿಟಿ ನಿಗಲ್ ತೂವೊಲಿ ಮೂಲ್ ಉಲ್ಟಾ ಜಿಪ್ ಒಂದು ಉಲ್ಟಾ ಜಿಪ್ ಇತ್ತಂಡ ಜಿಪ್ಪದ ಲೈಫ್ ಜಾಸ್ತಿ ಬರ್ಪುಂಡು ಅಂದು ಯಾನ್ ಪನ್ಪಿನಕೆಂದೆ ಎನ್ನ ಫ್ರೆಂಡ್ಸ್ ನಗಲ್ ಪೂರ ಪಡೊಂದಿತ್ತೇರು ಆ್ಯನ್ ಬೊಕ್ಕ ಕೆಲವು ಯೂಟ್ಯೂಬ್ಡ್ ರಿವ್ಯೂಡ್ಲ ತೂತೆ ಉಲ್ಟಾ ಜಿಪ್ ಇತ್ತಂಡ ಆಯ್ತ ಕ್ವಾಲಿಟಿ ಎಡ್ಡೆ ಬರ್ಪುಂಡು ಅಂದು ಅಂಚಾದು ಯಾನ್ ಗೆತ್ತೊನ್ನೆ ಪ್ರೈಸ್ಡ್ ವರ್ತಂದು ಎಂಕೇನುಂಡು ಇಂಚಿನ ನನ್ನಲ ಯಾನ್ ಪಾಡೊಂದಿಪ್ಪೆ ವೀಡಿಯೋನು ಅಂಚಾದ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ನತ್ ಶೇರ್ ಮಲ್ಪ್ಲೆ ಅಂಚಾದ ಅವು ಎಂಕ್ ಮೋಟಿವೇಟ್ ಮಲ್ಪುಂಡು ನನ್ನಲ ವೀಡಿಯೋ ಮಲ್ಪೆರೆಗ್ ಇದ ಮುಟ್ಟ ಏನ ವೀಡಿಯೋ ಓ ಪೂರ ತೂತರು ಅಂದು ಕಮೆಂಟ್ಲ ಮಲ್ಪ್ಲೆ ಒಂದು ನಿಗಲೆಗೆ ಇಷ್ಟ ಅಂಡ ಕಮೆಂಟ್ ಮಲ್ಪ್ಲೆ ಒಂದು ನಿಗಲೆ ಬೋರ್ಡ್ ಇತ್ತಂಡಲ್ಲ ಕಮೆಂಟ್ ಮಲ್ಪ್ಲೆ ಯಾ ನಾವು ಕಮೆಂಟ್ಗೆ ರಿಪ್ಲೈ ಮಲ್ಪೆ ಒಂದೇತ ಲಿಂಕ್ನ ನಿಗಲ್ಲ ಬೋರ್ಡ್ ಇತ್ತನ್ನ ಪರ್ಚೇಸ್ ಮಲ್ಪೊಲಿ ಅಂಚಾದು ಒಂದೊಂಜಿ ಕಿನ್ನ ರಿವ್ಯೂ ವೀಡಿಯೋ ಎನ್ನ ವ್ಲಾಗಿಂಗ್ ಚಾನಲ್ಡ್ ನಿಗಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಇದ ಮುಟ್ಟ ಎನ್ನ ವೀಡಿಯೋ ತೂಯಿನೈಕ್ ಮಸ್ತ್ ಥ್ಯಾಂಕ್ಸ್ ಇಂಚನೆ ವೀಡಿಯೋನು ತೂವೊಂದಿಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಮೈ ವೀಡಿಯೋಸ್.